Hi friends, ಮಾತೆರೆಗ್ಲ ನಿಕಲ್ನ ಅನುಭವ ಮಲ್ಪುನ ಅರ್ತಿ ಬಿತ್ತಿದ ಸೊಲ್ಮೆಲು. ಇನಿ ಒಂಜಿ ಪೊಸತೊಂಜಿ ವ್ಲೋಗ್ ಬೈದೆ. ಪಂಡ ಇನಿ ಯಾನ ನಿಕ್ಲೆಗ್ ಟಿಪ್ಸ್ ಅಟಿಲ್ದ ಕೊನೆಡು ಇಂಚ ಯೂಸ್ ಆಪುಂಡು ಅವೆನ್ ತೂಪಾವೊಂದುಲ್ಲೆ. ಪ್ಲೀಸ್ ಉಂದೆನ್ ತೂಲೆ, ಟ್ರೈ ಮನ್ಪುಲೆ. ಅಂಚನೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ. ಇತ್ತೆ ನಮ್ಮ ಫಸ್ಟ್ ದ ಟಿಪ್ಪನ್ ತೂಕ ಬಲ್ಲಿ. ಮಾತೆರ್ನ ಇಲ್ಲಡ್ಲ ಪೀರೆ ಕನಪರ್, ಐತ ಚೋಲಿನ್ ಪೂರ ದಕ್ವಾರ್. ಐಟ್ ಎಡ್ಡೆ ಚಟ್ನಿ ಮಲ್ಪರೆ ಆಪುಂಡು. ಅವು ದೇಹಗ್ಲ ಎಡ್ಡೆ. ನಿಕುಲು ಒರ ಮಲ್ತೂಲೆ. ಐಕ್ ಎಂಚ ಮಲ್ಪುನು ಯಾನಿತ್ತ ಪನೊಂದುಲ್ಲೆ, ತೂಲೆ. ಫಸ್ಟ್ಗ್ ಐತ ಚೋಲಿನ್ ಪೂರ ದೆಪ್ಪೊಡು. ನಾರವು, ಚೋಲಿ ಅತ್ತವು. ಅವೆನ್ ಒಂಚೂರು ಚೂರು ದೆಪ್ಪಲೆ. ಪಂಡ ದಪ್ಪೊಡೆ ಬೊಕ್ಕ ದೆಪ್ಪೊಲಿ. ಯಾನ್ ಎಂಚ ದೆತ್ತೊಂದುಲ್ಲೆ ತೂಲೆ, ಅಂಚನೆ ದೆಪ್ಪೊಡು. ಉಂದು ಬಾರಿ ಎಡ್ಡೆ ಆಪುಂಡು, ದೇಹಗ್ಲ ತಂಪು. ಬೊಕ ದಾಯೆ ವೇಸ್ಟ್ ಮಲ್ಪುನತೆ? ಇಂಚ ಚಟ್ನಿ ಮಲ್ತಂಡ ಚಟ್ನಿಲ ರುಚಿ ಆಪುಂಡು. ಉಂದು ದೋಸೆಗ್, ನುಪ್ಪುಗು ಪೂರ ಬಾರಿ ಎಡ್ಡೆ ಆಪುಂಡು. ತೂಲೆ, ಯಾನ್ ಪೂರೆಲ್ಲ ದೆತ್ತ್ ತೂಪಾವೆತ್ತೆ. ತೂಲೆ, ಈತಾಂಡ್ ಚೋಲಿ ಪೂರ. ಉಂದೆನಿತ್ತೆ ನೆಯ್ ಪಾಡ್ದ್ ಒಂಚೂರು ಫ್ರೈ ಮಲ್ಪೊಡು. ಎಂಕಲ್ ಫಸ್ಟ್ಗೆ ದೆಕ್ ದೆಕ್ ದೀತ, ಅಂಚಾದ್ ತೊಂದರೆ ಇಜ್ಜಿ. ಒಂಜಿ ಬಾಣಲೆ ದೆತ್ತೊನ್ಲೆ. ಐಕ್ ಪೀರೆದ ಚೋಲಿನ್ ಪೂರ ಪಾಡೊಡು. ಬೊಕ್ಕ ಐವಿನ ಒಂಚೂರು ನೆಯ್ ಪಾಡ್ದ್ ಎಡ್ಡೆ ಫ್ರೈ ಮಲ್ಪೊಡು. ಪಂಡ ಪಜ್ಜಿ ವಾಸನೆ ಪೂರ ಪೋಡು, ಅಂಚ ಫ್ರೈ ಮಲ್ಪಲೆ. ಪಂಡ ಕರ್ಂಚಾವುನತ್, ಒಂಚೂರು ಫ್ರೈ ಆಂಡ ಯಾವು. ತೂಲೆ, ಫ್ರೈ ಆತುನಿತ್ತೆ. ಯಾನ್ ಪ್ಲೇಟ್ ಪಾಡ್ದೆ. ಒಂಚೂರು ತಾರಾಯಿ, ಒಂಚೂರು ಮುಂಚಿ, ಒಂಚೂರು ಜೀರಿಗೆ, ಒಂಜಿ ತುಂಡು ನೀರುಳ್ಳಿ ಪಾಡ್ದು ಉಂದೆನ್ ಕಡೆಯೊಡು. ಬೋಡಾಂಡ ನಿಕುಲು ಪುಳಿಲ ಸೇರ್ಸಾವೊಲಿ. ಯಾನ್ ದಾಲ ಸೇರ್ಸಾಯಿಜಿ. ತೂಲೆ, ಏತ್ ಪೊರ್ಲಾಂಡ್. ಉಂದೆನ್ ದೋಸೆಗ್ ಬೊಕ ವನಸ್ಗ್ಲ ಯೂಸ್ ಮಲ್ಪೊಲಿ. ಉಂದೆನ್ ಒರ ಟ್ರೈ ಮಲ್ತೂಲೆ. ಅಂಚೆನೆ ಇತ್ತೆ ನಮ್ಮ ರಡ್ಡನೇದ ಟಿಪ್ಪನ್ ತೂಕ ಬಲೆ. ನಿಕುಲು ಜಾರ್ಡ್ ಬೊಕ ಕುಪ್ಪಿದ ಗ್ಲಾಸ್ಡ್ ಪೂರ ಉಪ್ಪಡ್, ಬೇತೆ ದಾದ ಆಂಡಲ ಪಾಡ್ದಿತ್ತರ್ಡ ಅವೆನ್ ದೆಕ್ಕಿ ಬೊಕ್ಕಲ ಒಂಜಿ ಸ್ಮೆಲ್ ಬರ್ಪುಂಡು. ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಯಾನ್. ಒಂಚೂರು ನೀರು ದೆತೊನ್ಲೆ. ಅಂಚೆನೆ ಒಂಚೂರು waste news paper ಇತ್ತ್ಂಡ ಒಂಚೂರು ಚಂಡಿ ಮಂತೊನ್ಲೆ. ಚಂಡಿ ಮಲ್ತಿನ ನ್ಯೂಸ್ ಪೇಪರ್ನ ಆ ಬಾಟಲ್ ದೊಡಾಯಿ ಪಾಡ್ಲೆ. ಒಂಜಿ 5ನೆಡ್ದ್ 6 ಗಂಟೆ ಮುಟ್ಟ ಬಾಟಲ್ದ ಉಲಾಯಿಡೆ ಉಪ್ಪಡ್. ಮುಚ್ಚಳ ಮುಚ್ಚಿದ ದೀಲೆ. ಐತ ವಾಸನೆ ಪೂರ ಪೋಪುಂಡು, ಕ್ಲೀನ್ ಆಪುಂಡು. ಇತ್ತೆ 5 ಗಂಟೆ ಆತುಂಡು, ತೂಲೆ. ಆಯ್ ಬೊಕ್ಕ ಅವೆನ್ ಓಪನ್ ಮಲ್ತದ ನಿಕಲೆಗ್ ದಾದ ಪಾಡೊಡು ಆ ಬಾಕ್ಸ್ಡ್ ಅವೆನ್ ಪಾಡೊಲಿ. ವಾಸನೆ ಎಲ್ಲ ಬರ್ಪುಜಿ, ದಾಲ ಬರ್ಪುಜಿ. ಉಪ್ಪಡ್ ಪೂರ ಪಾಡುವ ಎಂಕುಲು, ಅವು ಪೂರ ವಾಸನೆ ಬರೊಂದು ಉಪ್ಪುಂಡು. ಈ ಟಿಪ್ಸ್ನು ನಿಕುಲು ಯೂಸ್ ಮಲ್ತೂಲೆ, ಖಂಡಿತ ನಿಕ್ಲೆಗ್ ಇಷ್ಟ ಆಪುಂಡು. ಇತ್ತೆ ಎಂಕುಲು ಮೂಜನೇತ ಟಿಪ್ಪನ್ ತೂಕ. ಇತ್ತೆ ದೊಂಬು ಭಯಂಕರ ಉಂಡು. ಓಡೆ ಪಿದಾಯಿ ಪೋದು ಬತ್ತುಂಡಲ ಭಯಂಕರ ಸೆಕೆ ಆಪುಂಡು, ದಾದನ ಸುಸ್ತು. ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಯಾನ್. ಒಂಜಿ ಗ್ಲಾಸ್ ದೆತೊನ್ಲೆ. ಐಕ್ ತಿಗತ್ ನೆಯ್ ಪಂಡ ಹನಿ ಒಂಜಿ 2 ಸ್ಪೂನ್ ಪಾಡ್ಲೆ. ಉಂದು ನ್ಯಾಚುರಲ್ ಡ್ರಿಂಕ್ ಲೆಕ್ಕ ಆಪುಂಡು. 2 ಸ್ಪೂನ್ ಇಜ್ಜಿಂಡ ಜಾಸ್ತಿಲ ಪಾಡೊಲಿ, ದಾಲ ತೊಂದರೆ ಇಜ್ಜಿ. ಯಾನ್ ಮೂಲು 2 ಸ್ಪೂನ್ ಪಾಡ್ದೆ. ಪಾಡಿ ಬೊಕ್ಕ ಐಕ್ ಏತ್ ನೀರು ಬೋಡು ತೂಲೆ, ಆತ್ ನೀರನ್ನು ಮಿಕ್ಸ್ ಮಲ್ಪಲೆ. ಯಾನ್ ಮೂಲು ನೀರು ಪಾಡೊಂದುಲ್ಲೆ, ಆರ್ಡಿನರಿ ನೀರು. ನೀರು ಪಾಡ್ದು ಅವೆನ್ ಕಲಪುಲೆ ಎಡ್ಡೆ. ಏತ್ ನೀರು ಬೋಡಾಂಡಲ ಪಾಡೊಲಿ. ಐಕ್ ಸಕ್ಕರೆ ಪೂರ ದಾಲ ಪಾಡ್ರೆಜ್ಜಿ. ಇಂಚೆನೆ ಖಾಲಿ ಮಿಕ್ಸ್ ಮಲ್ತದು ತೂಲೆ. ನಿಕುಲು ಪರ್ದು ತೂಲೆ. ನಿಕ್ಲೆಗ್ ಸುಸ್ತುಲ ಕಮ್ಮಿ ಆಪುಂಡು, ಸೆಕೆಲ ಕಮ್ಮಿ ಆಪುಂಡು. ಉಂದೆನೊರ ಟ್ರೈ ಮಲ್ತೂಲೆ, ನಿಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು. ಖುಷಿ ಆಂಡ ದಾದ ಮಲ್ಪೊಡು ಗೊತ್ತುಂಡು ತೂಲೆ. ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಉಂದೆನೊರ ಪರ್ದು ತೂಲೆ. ಯಾನಂತೂ ರೆಡಿ ಆತೆ ಪರಿಯಾರೆ. ನಾಲ್ನೇತ ಟಿಪ್ ತೂಕ ಬಲಿ. ಹನೀನ, ತಿಗತ್ ನೇಯ್ನ ನಿಕುಲು ಕುಜಲ್ಗ್ ಮುಟ್ಟಾವಚಿ. ದಾಯೆಗ್ ಪಂಡ ಕುಜಲ್ ಪೂರ ಬೊಲ್ದಾಪುಂಡು. ಉಂದೆನ್ ನೆನಪು ದೀಲೆ. ಹನಿ ಕೈಟ್ ಬತ್ತಂಡ ಅವೆನ್ ಸ್ಪೂನ್ ಡೇ ಇಜ್ಜಿಂಡ glass day use ಮಲ್ಪಲೆ. ಕೈಟ್ ಪಾಡ್ದು ಮರೆತುಲ ನಿಕುಲು ತರೆಕ್ ಮುಟ್ಟೊಚ್ಚಿ, ಕುಜಲ್ ಬೊಲ್ದಾಪುಂಡು. ಇತ್ತೆ ನಮ್ಮ ಐನನೇತ ಟಿಪ್ಪನ್ ತೂಕ ಬಲೆ. ಮಾತೆರ್ನೆಲ್ಲಲ್ಲ ಡಸ್ಟ್ಬಿನ್ ಉಂಡು. ಡಸ್ಟ್ಬಿನ್ ಯೂಸ್ ಮಲ್ಪುವಾರ್ ಕಜವು ಪಾಡ್ರೆ. ಅವು ಪಾಡ್ನಗ ನೀರು ಪೂರ ಜಪ್ಪುಂಡು, ನರಕ ಆಪುಂಡತೆ. ಐಕ್ ಒಂಚೂರು ಟಿಪ್. ಕಾಕಜಿನ ಅಡಿಕ್ ಪಾಡ್ಲೆ. ಐಡ್ದ್ ಬೊಕ್ಕ ಸೋಡಾ ಉಂಡು ತುಲೆ, ದೋಸೆಗೆ ಪೂರ ಪಾಡುವರು, ಅವೆನ್ ಒಂಚೂರು ಪಾಡ್ಲೆ. ಪಾಡಿ ಬೊಕ್ಕ ನಿಕುಲು ವಾ ತೊಟ್ಟೆನ್ ಯೂಸ್ ಮಲ್ಪುವರ್ ಅವೆನ್ ಯೂಸ್ ಮಲ್ಪೊಲಿ. ನೀರು ಜತ್ತುಂಡಲ ದಾಲ ಆಪುಜಿ. ಬೊಕ್ಕ ಪಿಜಿನ್, ಪುರಿ ಪೂರ ದಾಲ ಬರ್ಪುಜಿ. ಇತ್ತೆ ತೊಟ್ಟೆ ಪಾಡ್ದು ಕಜವು ಪಾಡ್ಲೆ. ಮಾತ ಟಿಪ್ಸ್ ತೂಯರತ್ತ ನಿಕ್ಲೆಗ್ ಎಂಚಿನ ಆಂಡಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಮಾತಲ ಇಷ್ಟ ಆದುಪ್ಪು ಒರ ಟ್ರೈ ಮಾಲ್ ತೂಲೆ, ನಿಕ್ಲೆಗ್ ಪೂರ ಮಸ್ತ್ ಯೂಸ್ ಆಪುಂಡು. ಪುರ್ಸೊತ್ ಮಾಲ್ ತೂಯಿನೇಕ ಮಸ್ತ್ thanks.